ಎಸ್ ಪೂರೆಗ್ಲ ನಮಸ್ಕಾರ ಯಾನಿಕಲ ಮೊಕ್ಕಿದ ವಿನೋದ್ ಮಾರ್ಗ ಗೈಸ್ ಇನಿತೊಂಜಿ ವಿಡಿಯೋ ದಾದ ಪಂಡ ಯಾನೊಂಜಿ ಪಾದಯಾತ್ರೆ ಪೋಂದುಲ್ಲೆ ಒಲ್ಪದ ಪಂಡ ಕೇಸರಿ ಫ್ರೆಂಡ್ಸ್ ಪಡುಕ ಪೆಟ್ಟು ಬೊಕ್ಕ ಕೆಲ ಸಂಘ ಸಂಸ್ಥೆದ ಸಹಕಾರದೊಟ್ಟಿಗೆ ನಮ್ಮ ನಡೆ ಪೊಲಲಿ ಅಮ್ಮ ನಡೆ ಪನ್ಪುಂಜಿ ಪಾದಯಾತ್ರೆ ಮೂಜಿನ ವರ್ಷದ ಪಾದಯಾತ್ರೆ ಸೊ 2 ವರ್ಷಲ ಪೋತೆ ಈ ವರ್ಷಲ ಪೋಂದುಲ್ಲೆ ಪಾಂಡುರಂಗ ಭಜನಾ ಮಂದಿರದ ದೇವರಿಗೆ ಫಸ್ಟ್ ಪೂಜೆ ಹಾಪನು ಬೊಕ್ಕ ಶಾಖೆಲ ಹಾಪನು ಬೊಕ್ಕ ಭಜನದಕ್ಕಲು ಎದುರು ಪೋಂದುಪ್ಪೇರು ಪಾದಯಾತ್ರೆ ಬರ್ಪಿನಕ್ಕಲು ಪೂರ ಎಲ್ಲ ಪಿರವಡ್ಡು ನಡ್ತೊಂದು ಪೋಂದುಪ್ಪೇರು ಪೋಪಿನ ರೂಟು ಪಂಡ ಬಿತ್ತಬಾದ ಪಡು ಮಲ್ಲೂರು ದೆಮ್ಮಾಲೆ ಬೊಕ್ಕ ಆಮೂಜೆ ಅಲ್ಪಾದ ಪುರಾಲಿಗೆ ಪೋಪ ಸೊ ಬಡಕ ಬೈಲ ಅಲ್ಪಾದ ಪುರಾಲಿಗೆ ಪೋಪ ಇಂಚಿ ಸೈಡ್ ಕಟ್ಟಿಂಜದಕ್ಕುಲ್ಲ ಬರೋದಿಲ್ಲ ಅಕ್ಕಲು ಗುರುಪುರ ಅದು ಬರ್ಪೇರು ಸೊ ಅಕ್ಕುಲ್ಲ ನಮಕ್ ಮುಲ್ಪ ಪೊಲಾರಿ ದ್ವಾರದಲ್ಪ ಸೊ ಸೇರ್ಬೇರು ತೂಕ ಈ ಒಂಜಿ ಪಾದಯಾತ್ರೆ ಇಂಚ ಹಾಪನೊಂದು ನಿಖಲ್ ತೂಲೆ ವೀಡಿಯೋ ಫುಲ್ಲು ದೇವನ್ನ ಪವಿತ್ರವಾದ ಜನ ಉಂಟದಿತ್ತು ಬಿತ್ತ ಭಜನೆ ಬಿತ್ತವಾದ ಅರ್ಜಿ ಬರ್ತದೆ ಪೊಲೀಸ್ ತಕ್ಕ
ಅಕ್ಕು ಒಂದು ಸೈಡ್ ಒಂದು ಸೈಡ್ ಹಿಡಿದು ಪೋಲೆ ಒಂದೊಂದು ಸೈಡ್ ಪೋಲೆ ಒಂದು ಎದುರು ದೇವಕ ಜನರ ಬೋರೆದೋ ಉನ್ನ ತುಡುಪಿ ಅಲ್ಲೇ ನಿಂತು ನನ್ನ ದೇವಕ ಜನರ ಬೋರೆದೋ ಉನ್ನ ತುಡುಪಿ ಅಲ್ಲೇ ನಿಂತು ನನ್ನ ಮಹಿಮೆಯಿಂದ ಮೇರೆವಾ ಪ್ರಸನ್ನಯವ ನನ್ನ ಮಹಿಮೆಯಿಂದ ಮೇರೆವಾ ಪ್ರಸನ್ನಯವ ಪೂರಾಲ ದ್ವಾರ ಎಂಕುಲು ಎತ್ತುನ ಪಗ ಕಟ್ಟಿಂಜ ದಕ್ಕಲು ಲಂಚ್ ಸೈಡ್ ಹಿಡ್ದು ಗುರುಪುರಾದ ಬತ್ತೀರಿ ಸೊ ಇತ್ತ ಪೂರ ಎಲ್ಲ ಒಂಜೇ ಸೈಡ್ ಹಿಡ್ದು ಒಂಜೇ ಲೈನ್ ಅದು ಪೂಪ ದೇವಸ್ಥಾನದಲ್ಲಿ ಒಂಜೇ ಲೈನ್ ಅತ್ತೆ ಲೈನ್ ಸೇರಾಡಂಚಿ ಭಜನೆ ದಕ್ಕಲು ಇಡ ಬಲೆ ಭಜನೆ ದಕ್ಕಲು ಇದ್ರು పాడు దాలిచ్చి
ಸ್ವಲ್ಪ ಎದುರು ತಗೊಂಡು ಮಾಡಿ. ಮನುಷ್ಯ ಬಿಗಿಲ್ ಮಾಡು ಪಾಡು ಚೋರ್ ಸೈಡ್ ಎಂದು ಪೂರ ಪೋರೆ ಒಂಜಿ ಸೈಡ್ ಎಂದು ಪೋಲೆ ಪೂರ ಉಂಟಲೆ ದಾದಾ ಮಾನಿ పాడలే అంటే బిగిల్ పాడు ఈ నిన్ను బిగిలగే నుంచి మొన్న ఇక 40 రూపాయలు బిగిల్ తెస్తున్నాడు అదే गाड़ी वस्तु ఎక్కడ వీరందరూ పోతుంది ಶೇರ್ ಮಾಡಿ, ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಕೆಂಪು ಬಟನ್ ಅನ್ನು ಒತ್ತಿ ಕೆಳಗಿನ ಗಂಟೆಯನ್ನು ಬಾರಿಸಿ.